ನಮಸ್ಕಾರ ಕುಡ್ಲಾ ಟಾಕ್ ದ ಕುಡಂಜಿ ವಿಡಿಯೋಗೂ ಸ್ವಾಗತ ಸುಸ್ವಾಗತ. ನಿಕಲು ಟೈಟಲ್ಡ್ ಆಲ್ರೆಡಿ ತೂದುಪ್ಪುವರು. ಅವೇ ಇನಿತ್ತ ಕತೆ ಮ್ಯಾಗಿದ ಜೊತೆ. ಇನಿಡ್ದು ಸುಮಾರು 4,000 ವರ್ಷಕ್ಕೂ ದುಂಬು ಚೈನಾಡ್ದು ಉಂಡಾಯಿನ ನೂಡಲ್ಸ್ ಇಂಡಿಯಾಗ ಬತ್ತದ ಎತ್ತನಾಗ ಅವು ಮ್ಯಾಗಿ ಅಂದೇ ಫೇಮಸ್ ಆಂಡ್ ಮೂಲು ಅಂಗಡಿಗೆ ಹೋದು ನೂಡಲ್ಸ್ ಕೊರ್ಲೆ ಪನ್ಪುನ ಹಿಡ್ದಿಲ್ಲ, ಮ್ಯಾಗಿ ಕೊರ್ಲೆ ಅಂದೇ ಪನ್ಪಿನಕ್ಲು ಜಾಸ್ತಿ. ಮ್ಯಾಗಿದ ಪುದರ್ಡು ತಮಾಷೆ ಮಲ್ಪುನಾತು ನಮ್ಮ ಜೀವನದ ಭಾಗ ಅದು ಪೋತುನು ಮ್ಯಾಗಿ. ಮದಿಮೆಗೆ ರೆಡಿಯಾ ತಿನ್ನಪಣ್ಣಡ ಮದಿಮಾಯ ಬೊಕ್ಕನ ಕಂಡೆನಗ ಮ್ಯಾಗಿಯೇ ಗತಿಯ ಅಂದು ಪನ್ಪುನ ಹಿಡ್ದು ಸುರು ಮಲ್ತದು. ಹಾಸ್ಟೆಲ್ ಡುಪ್ಪುನ ಜವಣೆರೆಗೆ ಒಣಸದಾಲ ಸಾರಿ ತಿಕ್ಕ ಜನ ಮ್ಯಾಗಿ ಮಲ್ತದಾಂಡಲ ತಿನುಮರೆ ಅಂದು ತಲೆಯ ಕೊರ್ಪಿನಾತು ಫೇಮಸ್ ಆತಿನವು ಪಂಡ ಅವು ಮ್ಯಾಗಿ ಮಾತ್ರ. ಒಂದು ಮ್ಯಾಗಿ ಚೀನಾಡು ಶುರುವಾಯಿನ ಅತು ಜಪಾಂಡ ಬೊಕ್ಕವು 2,800 ಕೋಟಿ ಟರ್ನ್ ಓವರ್ನು ನೆಸ್ಲೆಗೆ ಕಂತು ಕೊರ್ಪಿನಾತು ಮಲ್ಲೈನೇ ಇಂಚ. ಬಲಿ ಒಂದು ಮ್ಯಾಗಿದ ಬಿಸ್ನೆಸ್ ಸ್ಟೋರಿದ ಬಗ್ಗೆ ಒಂತೆ ಕುಲ್ದು ಪಾತಿರ್ಗ. ಒಂದು ನೂಡಲ್ಸ್ ಶುರುವಾಯಿನಿ ಸಾಧಾರಣ 4,000 ವರ್ಷಕ್ಕೂ ದುಂಬು ಚೈನಾಡು ಹ್ಯಾನ್ ರಾಜವಂಶದ ಸಮಯಡು. ಇತ್ತದ ಚೈನಾಡು ಸಾಧಾರಣ 1,200 ಬಗೆತ ನೂಡಲ್ಸ್ ತೋಯರ್ತಿಕ್ಕೊಂಡು ಆಂಡ ಮ್ಯಾಗಿ ಪುಟುದಿನಿ ಚೈನಾಡತ್ತು. 84ನೇ ಇಸವಿಡು ಸ್ವಿಟ್ಜರ್ಲ್ಯಾಂಡ್ ಫ್ಯಾಕ್ಟರಿ ಕ್ರಾಂತಿದ ಟೈಮ್. ಆಂಜೋಲು ಪೊಂಜೋಲು ಪೂರರೆಗ್ಲ ಫ್ಯಾಕ್ಟರಿಡೇ ಬೇಲೆ ಇತ್ತೀನಿ. ಈ ಫ್ಯಾಕ್ಟರಿಲಿನ ಕ್ಯಾಂಟೀನ್ ಆತಿ ಎಡ್ಡೆ ಒಣಸ್ತಿಕ್ಕೊಂದಿಚ್ಚಾಂಡು ಬೊಕ್ಕ ಫ್ಯಾಕ್ಟರಿಡ್ ಬೇಲೆ ಮಲ್ತದಾಯ ಬೊಕ್ಕ ಇಲ್ಲಗ ಪೋದು ಅಟಿಲ್ ಮಲ್ತು ಒಣಸ್ ಮಲ್ಪುನಾತು ತಾಕತ್ತಲೆ ಎರೆಗ್ಲು ಒರಿಯೊಂದಿಚ್ಚಾಂಡು. ಒಂದಿಡ್ದು ಮಸ್ತ್ ಫ್ಯಾಕ್ಟರಿಡ್ ಬೇಲೆ ಮಲ್ಪುನಕ್ಲಿನ ವರ್ಕರ್ಸ್ ಬೊಕ್ಕಾಕ್ಲಿನ ಜೋಕ್ಲೆಗೆ ಬಂಜಿದ ಸಿಕ್ಕು ಶುರುವಾಂಡು. ಈ ಒಂಜಿ ಪ್ರಾಬ್ಲಮ್ಗೂ ಸೊಲ್ಯೂಷನ್ ನಾಡರೆ ಮಂಡೆ ಬಲಿಪಾಯನೇನಿ ಜೂಲಿಯಸ್ ಮ್ಯಾಗಿ ಇಂಬೆ ಸ್ವಿಟ್ಜರ್ಲ್ಯಾಂಡ್ ದ ಬಿಸ್ನೆಸ್ ಮ್ಯಾನ್. ಈ ಫ್ಯಾಕ್ಟರಿ ವರ್ಕರ್ಸ್ ನಕ್ಲಿಗೂ ಸುಲಭಡು ಅಟಿಲ್ ಮಲ್ಪೆರ ಆಪಿನಂಚಿನ ನೂಡಲ್ಸ್ ಆಯನನೇ ಪುದರ್ದ ಸಂಸ್ಥೆದ ಅಡಿಟ್ಟು ಪರಿಚಯ ಮಲ್ಪವೇ ಜೂಲಿಯಸ್. ಅಲ್ಪ ಎತ್ತಿನ ಫ್ಯಾಕ್ಟರಿ ಅಸೋಸಿಯೇಷನ್ ದಕ್ಲನೊಟ್ಟಿಗೂ ಸೇರಿದು ಫ್ಯಾಕ್ಟರಿ ಬೇಲೆ ದಕ್ಲಿಗೂ ಮ್ಯಾಗಿನು ಪರಿಚಯ ಮಲ್ಪವೆ. ಆಂಡ ಕತೆ ಎನ್ನಿ ಲೆಕ್ಕ ಪೋಪುಜಿ. ಫ್ಯಾಕ್ಟರಿದ ಬೇಲೆ ದಕ್ಲಿಗೂ ಒಂದು ಫ್ಯಾಕ್ಟರಿ ಅಸೋಸಿಯೇಷನ್ ದಕ್ಲು ಪ್ರೈವೇಟ್ ಕಂಪನಿದ ಕಾಸ್ದ ಆಸೆಗೆ ಬೂರ್ದೆ ಮ್ಯಾಗಿನ ಪ್ರಚಾರ ಮಲ್ತೊಂದುರ್ಲೇರಂದಿ ಎನ್ನದು ಏರ್ಲ ಮ್ಯಾಗಿ ನೂಡಲ್ಸ್ಗ ಆತ ಇಂಟ್ರೆಸ್ಟ್ ತೋಜಾವ್ಜಿ. 86ನೇ ಇಸವಿಡ್ದು ಬೊಕ್ಕ ಸೂಪುದ ಒಟ್ಟಿಗೆ ನೂಡಲ್ಸ್ನು ಪರಿಚಯ ಮಲ್ಪೆ ಜೂಲಿಯಸ್. ಒಂದು ನೂಡಲ್ಸ್ ಜನಕ್ಲೆಗೆ ಇಷ್ಟ ಆಪುಂಡು ಬೊಕ್ಕ ಮ್ಯಾಗಿ ಪಿರ ತಿರುಗು ತೂತಿನೇ ಇಚ್ಚು. 1947ನೇ ಇಸವಿಡು ಮ್ಯಾಗಿನ ನೆಸ್ಲೆ ಕಂಪನಿ ದೆತ್ತೊಂಡು ಬೊಕ್ಕ ಮ್ಯಾಗಿ ಪೋದು ನೆಸ್ಲೆ ಮ್ಯಾಗಿ ಆಪು. ಕತೆ ಮುಗಿನಂದೆನ್ಯಾರ ಇಜ್ಜಪ್ಪ ನನ್ನ ಮ್ಯಾಗಿದ ರಿಯಲ್ ಕತೆ ಶುರುವಾಪಿನಿ. ಈತು ಪೂರ ಪುದರ್ ಮಲ್ತಿನ ಸ್ವಿಟ್ಜರ್ಲ್ಯಾಂಡ್ ದ ಕಂಪನಿ ಏಷ್ಯಾ ಖಂಡಗ ಬತ್ತದು ಪುದರ್ ಮಲ್ಪುನೆಕ್ ಅಡ್ಡ ಬತ್ತಿನವು ಜಪಾನ್ದ 2 ಮಿನಿಟ್ ನೂಡಲ್ಸ್ ಕಂಪನಿ ನಿಸಿನ್ ಫುಡ್ಸ್. ನಿಸಾನತ್ ಅವು ಕಾರದ ಕಂಪನಿ ಒಂದು ನಿಸಿನ್ ಫುಡ್ಸ್ ಕ್ವಶನ್ ಮಾರ್ಕ್ ಕೊಡುಲ್ಲಾರ. 2 ಮಿನಿಟ್ ನೂಡಲ್ಸ್ ಮ್ಯಾಗಿ ಆತ ಒಂದು ಹೊಸ ಕಂಪನಿ ಅಂದು 2 ನಿಮಿಷಡು ರೆಡಿ ಮಲ್ಪುನ ಇನ್ಸ್ಟಂಟ್ ನೂಡಲ್ಸ್ ಫಸ್ಟ್ ನಾಡ್ದು ಪತ್ತಿನಾಯನೇ ಜಪಾನ್ದ ಮೊಮೊಫುಕು ಆಂಡೋ. 1945ನೇ ಇಸವಿಡು ಅಮೆರಿಕದಕ್ಲು ಜಪಾನ್ಗೆ ಅಟಮ್ ಬಾಂಬ್ ಪಾಡ್ದಾಯ ಒಕ್ಕ ಜಪಾನ್ದ ಪರಿಸ್ಥಿತಿ ಆತ ಎಡ್ಡೆಜ್ಜಾಂಡ್. ಜಪಾನಿಲೆಗೆ ಜಪಾನ್ ಕಟ್ಟೋಡು ಪನ್ಪಿನ ಹಠ ಇತ್ತುಂಡಲ ಅವೆಡ್ದು ಮಲ್ಲ ಬಂಗ ಅಕ್ಲೆಗ್ ಬಂಜಿಗೆ ತಿನೆರೆದಾಲ ಬುಲೆಪಾಯರೆ ಎಡ್ಡೆ ಭೂಮಿ ಇಜ್ಜಾಂದಿಲ್ಲ. ಅಪಗ ಬಾಂಬ್ ಪಾಡಿನ ಅಮೆರಿಕದ ಪುಲೆ ಮಸ್ತ್ ಗೋದಿದ ಪೊಡಿನ ಜಪಾನ್ಗೆ ಕಡಪವೆ. ಒಂದು ಗೋದಿದ ಪೊಡಿನೇ ಮಸ್ತ್ ದಿನ ಸ್ಟೋರ್ ಮಲ್ತದು ಬೊಕ್ಕ ಬೋಡಾನಾಗ ಬೆಚ್ಚ ಮಲ್ತದು ತಿನ್ಪಿನಂಚಿನ ಇನ್ವೆನ್ಷನ್ ಮಲ್ತಿನಾಯನೆ ಮೊಮೊಫುಕು ಆಂಡೋ. ಇಂಬೆ ಇತ್ತೆಲ್ಲ ಜಪಾನ್ ನೂಡಲ್ ಗಾಡ್ ಅಂದೇ ಫೇಮಸ್. 58ನೇ ಇಸ್ವಿಗೂ ಒಂದೇನು ಇನ್ಸ್ಟಂಟ್ ಕಪ್ ನೂಡಲ್ಸ್ ಅಂದು ಜಪಾನ್ ಫಸ್ಟ್ ಮಾರ್ಕೆಟ್ ಮಲ್ಪೇರು ನಿಸಿನ್ ದಕ್ಲು. ನಿಸಿನ್ ಬ್ರ್ಯಾಂಡ್ ಇತ್ತೆ 50% ಮಾರ್ಕೆಟ್ ಶೇರ್ ಪತ್ತೊಂದು ಜಪಾನ್ನ ನಂಬರ್ 1 ನೂಡಲ್ಸ್ ಬ್ರ್ಯಾಂಡ್ ಆತನು. ಒಂದೆಡ್ದು ಬೊಕ್ಕ ಮ್ಯಾಗಿ ದಕ್ಲು ಅಕ್ಲನೇ ಆಯ್ನ 2 ಮಿನಿಟ್ ನೂಡಲ್ಸ್ ರೆಡಿ ಮಲ್ಪೇರು. 82ನೇ ಇಸ್ವಿಡು ಮ್ಯಾಗಿ ಏಷ್ಯಾಗೆ ಎಂಟರ್ ಆಯರೆ ಪ್ಲಾನ್ ಮಲ್ತುಂಡು. ಆಂಡ ಏಷ್ಯಾದ ಜಪಾನ್ ಬೊಕ್ಕ ಚೈನಾಡು ಅಪಗನಿ ನಿಸಿನ್ ಮಲ್ಲ ಬ್ರ್ಯಾಂಡ್ ಆದಿತ್ತನು. ಅಪಗ ಮ್ಯಾಗಿಗೆ ತೋಜಿನೇ ನಮ್ಮ ದೇಶ ಭಾರತ. 83ನೇ ವರ್ಲ್ಡ್ ಕಪ್ ವಿನ್ನಾಯನ ಖುಷಿಟ್ ಇಂಡಿಯಾ ಒಪ್ಪುನಾಗ ಸೈಲೆಂಟ್ ಆದ ಪುಚ್ಚದ ಲೆಕ್ಕ ಮೆಲಾನ ಇಂಡಿಯಾದ ಮಾರ್ಕೆಟ್ಗೆ ಬರ್ಕೊಂಡು ಮ್ಯಾಗಿ ಎಂಟರ್ ಆಯ ಒಕ್ಕನೆ ಮ್ಯಾಗಿಗೆ ಗೊತ್ತಾಯನಿ. ಮೂಲು ನೂಡಲ್ಸ್ ತಿನ್ಪಿನಕ್ಲು ಬುಡ್ಲೆ ನೂಡಲ್ಸ್ ಪಂಡ ಎಂಚಿನಂದೇ ಗೊತ್ತಿಜ್ಜಂದಿನಕ್ಲು ಜಾಸ್ತಿ ಉಪ್ಪುನೊಂದು. ನಮ್ಮ ದೇಶದಕ್ಲಿಗೆ ಚಪಾತಿ ರೊಟ್ಟಿ ನುಪ್ಪು ಸಾಂಬಾರು ಮೀಂದ ಕಜಿಪು ಇಜ್ಜಂಡ ಕೋರಿ ಅವೆಟ್ಟು ಒಣಸ್ ಮಲ್ತನ ಮಾತ್ರ ಒಣಸ್ ಮಲ್ತಿಲ್ಲ ಕಾಪಿನಿ. ಒಂದು ಅರ್ಥ ಆರೆ ಮ್ಯಾಗಿಗೆ ಮಸ್ತ್ ಸಮಯ ಬೋಡಾಯ್ತು. ಅಂಡ ಮ್ಯಾಗಿಲದಲ್ಲ ಸೋತುದು ಪಿರಪೋಪಿನ ಟೈಪದ ಕಂಪನಿ ಅತ್ತು. ಇತ್ತೆ ನನ್ನ ಎಂಜಿನ ಮಲ್ಪುನು ಒಂದು ಆಲೋಚನೆ ಮಲ್ತೊಂದಿಪ್ಪುನಾಗ ಮ್ಯಾಗಿದ ಹೆಲ್ಪ್ಗೆ ಬತ್ತಿನೇ ನೆಸ್ಲೆದ ಮಾರ್ಕೆಟಿಂಗ್ ಟೀಮ್. My name is Chimpanzee. Yeah, G. Dekho. बड़ी कदम की भूख लगी, मैगी चाहिए मुझे अभी, मैगी नूडल्स. 85ನೇ ಇಸವಿಡು ಮ್ಯಾಗಿದ ಅಡ್ವರ್ಟೈಸ್ಮೆಂಟ್ ಟಿವಿಡು ಶುರುವಾಪುಂಡು. ಒಂದೇ ಟೈಮಿಡು ನಿಸಿಂದಲ ಆಡ್ ಟಿವಿಡು ಬರೊಂದುಪ್ಪುಂಡು.
ಆ್ಯಂಡ್ ಮ್ಯಾಗಿದ ಮಾರ್ಕೆಟಿಂಗ್ ಪ್ಲ್ಯಾನ್ ಬೊಕ್ಕ ಸಪ್ಲೈ ಚೈನ್ ಬೀಟ್ ಮಲ್ಪೆರೆ ಜಪಾನ್ನ ನಂಬರ್ 1 ಬ್ರ್ಯಾಂಡ್ ನಿಸಿನುಗ್ಲ ಇನಿಮುಟ್ಟ ಆತಿಸ್. ಮ್ಯಾಗಿ ಈ ಕನ್ಸ್ಯೂಮರ್ ಸೆಂಟಿಮೆಂಟ್ ಪಂಡ ಗ್ರಾಹಕನ ಮನಸ್ಥಿತಿ ಎಂಚ ಅಂದು ತೆರೆಯೊಂದು ಅವಕ್ಕೆ ಬೋಡಾಯ ಲೆಕ್ಕ ಅಡ್ವರ್ಟೈಸ್ಮೆಂಟ್ ಟಿವಿಡು ಕೊರ್ಪುಡು. ನಮ್ಮ ದೇಶಡು ಇಲ್ಲದ ಅಡಿಗೆದ ಜವಾಬ್ದಾರಿ ಉಪ್ಪುನು ಅಪ್ಪೆರ್ಲೆಡವಿತ್ತು. ಬೊಕ್ಕ ಇಲ್ಲಗ ಬೋಡಾಪಿನ ತಿಂಗೊಲ್ದ ಸೊತ್ತುಲೆನ ಲೀಸ್ಟ್ ಮಲ್ಪುಲ್ಲ ಅಕುಲೆ. ಈ ಶಾಲೆಡ್ದು ಬತ್ತಿನ ಜೋಕ್ಲಿಗೆ ಬೈಯಾಗ ತಿನ್ನರೆ ಸುಲಭುಡು ದಾದ ಮಲ್ತು ಕೊರೋಲಿ ಪನ್ಪಿನ ಟೆನ್ಷನ್ ಅರ್ಥ ಮಲ್ತೊನ್ನಂಚಿನ ಮ್ಯಾಗಿ ಐಕ್ ಬೋಡಾಯನ ಲೆಕ್ಕ ಅಡ್ವರ್ಟೈಸ್ಮೆಂಟ್ ರೆಡಿ ಮಲ್ಪುಂಡು. ಜೋಕುಲ್ನ ಕಾರ್ಟೂನ್ ಬಂದಾಗ ಕಾರ್ಟೂನ್ ಟೈಪ್ದ ಅಡ್ವರ್ಟೈಸ್ಮೆಂಟ್ ಬೊಕ್ಕ ಅಪ್ಪೆರ್ಲೆನ ಕುಂಕುಮ ಭಾಗ್ಯ ಬಂದಾಗ ಜೋಕುಲೇ ಮ್ಯಾಗಿ ಮಲ್ತದ ಅಪ್ಪೆರ್ಲೆಗೆ ತಿನ್ರೆಕಂತ ಕೊರ್ಪಿನ ಅಂಚಿನ ಲೆಕ್ಕಂತಿನ ಆಡ್ಸ್ ಮಲ್ತದ ಒಂಜಿ ಅಪ್ಪೆರ್ಲು ಬೊಕ್ಕ ಜೋಕುಲ್ನ ಮೈಂಡ್ ಒಂಜಿ ಬ್ರ್ಯಾಂಡ್ ವ್ಯಾಲ್ಯೂ ಕ್ರಿಯೇಟ್ ಮಲ್ಪುಂಡು ಮ್ಯಾಗಿ. ಅವಾತೆ ಅತ್ತಂದೆ ಮ್ಯಾಗಿ ₹5 ಪ್ಯಾಕೆಟ್ ಕನಪುಂಡು. ಒಂದು ಭಾರತದ ಪಾಪದಾಯಗ್ಲ ತಿಕ್ಕುಲೆಕ್ಕ ಹಾಪುಂಡು. ಒಂದು ಪೂರ ಪ್ಲಾನ್ ಇರ್ದಾದು ನೆಸ್ಲೆದ ಟರ್ನ್ ಓವರ್ದ 20% ಪಂಡ 4,500 ಕೋಟಿದಾತ ಟರ್ನ್ ಓವರ್ ಮ್ಯಾಗಿಯೇ ಮಲ್ತು ಕೊರ್ಪುಂಡು. ಇಲ್ಲಡು ನೂಡಲ್ಸ್ ಪಂಡ ಮ್ಯಾಗಿ ಪಂದು ಪುದರ್ ಪೋಪುಲೆ ಕಾಪುಂಡು. 2010 ಆನಗ ನೂಡಲ್ಸ್ ಮಾರ್ಕೆಟ್ದ 10% ಮುಟ್ಟ ಮ್ಯಾಗಿ ಕವರ್ ಮಲ್ತುಪ್ಪುಂಡು. ಸಾಧಾರಣ 2015 ಮುಟ್ಟ ಮ್ಯಾಗಿಗೂ ಓ ಪ್ರಾಬ್ಲಮ್ಲ ಇಜ್ಜಾಂಡು. ಆಂಡ 2015 जून ತಿಂಗಳು मैगी इंडिया बैन। 32 साल से मैगी बाजार में है और अमिताभ से लेकर प्रीति जिंटा और माधुरी दीक्षित तक ने विज्ञापन किया है। इन तीनों के खिलाफ केस भी दर्ज हो चुका है। I don't endorse Maggi anymore now, and that happened 2 years ago, so I haven't been associated with the product. सरकार ने 15 दिन के लिए मैगी पर बैन लगाने का फैसला किया है। शायद ही कोई घर ऐसा हो जहां मैगी न बनती। भरोसा टूट रहा है तो गुस्सा सड़क तक दिखाई दे रहा है। जांच में मैगी के सैंपल में MSG यानी मोनोसोडियम ग्लूटामेट और लेड की मात्रा तय मानकों से ज्यादा निकली। जब मामला सेहत का आया तो लोग जायका भूल गए। 2 मिनट में बनने वाली मैगी के खिलाफ देश भर में लोगों का गुस्सा उबलने लगा। आज के बाद हम लोग मैगी नहीं खाएंगे। ಇಂಡಿಯಾದ ಫುಡ್ ಸೇಫ್ಟಿ ಡಿಪಾರ್ಟ್ಮೆಂಟ್ ದಕ್ಲು ಮಲ್ತಿನ ಕೆಲವು ಟೆಸ್ಟ್ ಮ್ಯಾಗಿಡ್ ವಿಷಕರ ಕೆಮಿಕಲ್ಸ್ ಉಂಡು ಎಂದು ಪ್ರೂವ್ ಆಪುಂಡು. ಲೆಡ್ ಬೊಕ್ಕ ಅಧಿಕ ಪ್ರಮಾಣದ ಮೊನೋಸೋಡಿಯಂ ಗ್ಲೂಟಮೇಟ್ MSG ಬಳಕೆ ಆತನ ಅಂದು ಮ್ಯಾಗಿನ ಇಡೀ ದೇಶಡು ಬ್ಯಾನ್ ಮಲ್ಪುವೆರು. ಒಂದುವೇ ಚಾನ್ಸ್ ಅಂದು ಬೇತೆ ನೂಡಲ್ಸ್ ಕಂಪನಿ ದಕ್ಲು ಭಯಂಕರ ಮಾರ್ಕೆಟಿಂಗ್ ಶುರು ಮಲ್ಪುವೆರು. ಒಂಜಿ ಕಡೆಟ್ ಮ್ಯಾಗಿ ಆಯ್ತ ಮಾಲನ್ನು ಸೂಪರ್ ಮಾರ್ಕೆಟ್ ಹಿಡಿದು ಪಿರದೆತ್ತೊಂದಿತ್ತಂಡ ಮುಂದೆತ್ತ ಶೆಲ್ಫ್ದ ಜಾಗೆಡು ಬೇತೆ ಕಂಪನಿದ ನೂಡಲ್ಸ್ ಬತ್ತದು ಕುಲ್ಲುಡು. ಟೈಮ್ ಏತೇ ನಮ್ಮ ವಿರುದ್ಧ ಒಪ್ಪಡು ಅವಿನ ಎಂಚ ಎದುರು ಸಾವಡು ಪನ್ಪಿನ ನಮ್ಮ ಮ್ಯಾಗಿನ ತೂದು ಕಲ್ಪೋಡು. ಈ ಟೈಮಡು ಮ್ಯಾಗಿ ಫುಡ್ ಸೇಫ್ಟಿ ದಕ್ಲೆಗು ಕುಡೋರ ಟೆಸ್ಟ್ ಮಲ್ಪರೆ ಅರ್ಜಿ ಪಾಡು. ಅವೆತ ಒಟ್ಟುಗು ತಪ್ಪು ಆತನು ಅಂದು ಒತ್ತೊಂದು ಮಾರ್ಕೆಟ್ ಇತ್ತಿನ ಸಾಧಾರಣ 38,000 ಟನ್ ಮ್ಯಾಗಿದ ಪ್ಯಾಕೆಟ್ಲೇನು ಪಿರದೆತ್ತೋಂಡು. ಅವೇನು ಪೂರ ಮಣ್ಣು ಮಲ್ಪಿನ ವಿಡಿಯೋನು ನ್ಯೂಸ್ ಚಾನೆಲ್ಡು ರಿಲೀಸ್ ಮಲ್ಪುಂಡು ಒಂದು ದಾಯ ಪಂಡ ಕೆಮಿಕಲ್ ಇತ್ತಿನ ಪ್ಯಾಕೆಟ್ಲು ಪೂರ ನಾಶ ಆತನಂದು ತೋಜಾವೆ. ಒಂದು ನಾಶ ಮಲ್ಪರೆ ಆಯ್ನ ಖರ್ಚಿ ಬರೋಬ್ಬರಿ 600 ಕೋಟಿ. ಸಾಧಾರಣ 5 ತಿಂಗಳು ಮಾರ್ಕೆಟ್ದ ಸೆಲ್ಫುಡು ಮ್ಯಾಗಿದ ಪ್ಯಾಕೆಟ್ ಇಜ್ಜಾಂಡು. ಕೆಲವೇ ಸಮಯಡು ಮ್ಯಾಗಿ ಫುಡ್ ಸೇಫ್ಟಿ ಡಿಪಾರ್ಟ್ಮೆಂಟ್ದ ಪೂರ ಟೆಸ್ಟ್ಲೇನು ಪಾಸ್ ಆಪುಂಡು. ಆಂಡ ಪಿರ ಮಾರ್ಕೆಟ್ಗೂ ಪೋವರೆ ಒಂದು ಸರಿತ ಟೈಮ್ ಆಪಂದು ತೆರೆಯೋ ನೋಡಿತ್ತಂಡು. ಐಕ್ ಮ್ಯಾಗಿ ಒರನೇ ಸೂಪರ್ ಮಾರ್ಕೆಟ್ಗೆ ಬತ್ತದು ಕುಲ್ಲುಜಿ ಸುರುಕ್ಕು ಫೇಸ್ಬುಕ್ ಬೊಕ್ಕ ಟ್ವಿಟರ್ಡ್ ವಿ ಮಿಸ್ ಯು ಟೂ ಅಂದು ಕ್ಯಾಂಪೇನ್ ಶುರು ಮಲ್ಪುಂಡು. ಬೊಕ್ಕ ಅವೆತ ಕಸ್ಟಮರ್ ನಕ್ಲಿನ ಪೂರಾ ಪ್ರಶ್ನೆಲೆಗ್ ಉತ್ತರ ಕೊರ್ರೆ ಒಂಜಿ ವೆಬ್ಸೈಟ್ದ ಪೇಜ್ಲ ರೆಡಿ ಮಲ್ಪುಂಡು. ಐಟ್ಕಿ ಬತ್ತಿನ ಪೂರಾ ಪ್ರಶ್ನೆಲೆಗ್ ಉತ್ತರ ಕೊರ್ಪುಂಡು ಮ್ಯಾಗಿ ಹಿಂದಿದ ಗಾದೆ ಜೋ ದಿಕ್ತಾ ಹೈ ಒಯ್ ಬಿಕ್ತಾ ಹೈ ಐನು ಸರಿ ಅರ್ಥ ಮಂತೊಲ್ನಕ ಬೇಲೆ ಮಲ್ತೊಂದಿತ್ತನು. 5 ತಿಂಗಳು ಮಾರ್ಕೆಟ್ ಇಜ್ಜಂಡಲ ಮ್ಯಾಗಿ ಪನ್ಪಿನ ಪುದರು ಜನಕ್ಲಿನ ಮನಸ್ಸುಡು ಪೋವಂದಿ ಲೆಕ್ಕ ತೂಪಿನ ಪೂರಾ ಬೇಲೆ ಮಲ್ತೊಂದಿತ್ತನು ಮ್ಯಾಗಿ. ಬೊಕ್ಕ ಲಾಂಚ್ದ ಟೈಮ್ ಬಂದಾಗ ಲಾಂಚ್ಲ ಎಂಚ ಮಲ್ತನ ಪಂಡ ಇತ್ತದ ಫ್ಲಿಪ್ಕಾರ್ಟ್ ಲೆಕ್ಕನೆ ಅಪಗ ಇತ್ತಿನ ಸ್ನ್ಯಾಪ್ಡೀಲ್ ಆನ್ಲೈನ್ ಶಾಪಿಂಗ್ ವೆಬ್ಸೈಟ್ ದೊಟ್ಟುಗು ಟೈಅಪ್ ಆಪುಂಡು. ರಿಟರ್ನ್ ಆಫ್ ಮ್ಯಾಗಿ ಪಂಡದು 16 ಪ್ಯಾಕ್ ಇತ್ತಿನ ವೆಲ್ಕಮ್ ಕಿಟ್ ರೆಡಿ ಮಲ್ತದು. ಫ್ಲಾಶ್ ಸೇಲ್ ಪಂಡ ಸ್ಟಾಕ್ ಮುಗಿನೆಟ ಮಾತ್ರ ಅಂದು ಮಾರ್ಕೆಟ್ಗೆ ಬರ್ಪುಂಡು. ಖಾಲಿ 5 ನಿಮಿಷಡು 7,000 ಮ್ಯಾಗಿದ ವೆಲ್ಕಮ್ ಕಿಟ್ ಸೇಲ್ ಆಪುಂಡು. ಪಂಡ 70,000 ಹೆಚ್ಚ ಪ್ಯಾಕೆಟ್ ಅವಿಡ್ದು ಬೊಕ್ಕನೆ ಮ್ಯಾಗಿ ಸೂಪರ್ ಮಾರ್ಕೆಟ್ಗೆ ಬತ್ತೀನಿ. ಮ್ಯಾಗಿದ ಈ ಟ್ರಿಕ್ನ ಅರ್ಥ ಮಲ್ತೊಂಡು ಒಂಚೂರು ತರ ಖರ್ಚು ಮಲ್ಕೊಡಾತು. ಸುರುಕ್ಕು ಪ್ರಾಡಕ್ಟ್ನು ಲಿಮಿಟೆಡ್ ಸ್ಟಾಕ್ ಅಂದು ರಿಲೀಸ್ ಮಾಡ್ತದೆ. ಹೈಪರ್ ಡಿಮಾಂಡ್ ಕ್ರಿಯೇಟ್ ಮಾಡ್ತದೆ. ಜನಕ್ಲೆಗ್ ಪೂರರೆಗ್ಲ ನನಲ ಮ್ಯಾಗಿದ ಪುದರು ಮಾರ್ಕೆಟ್ ಉಂಡು ಒಂದು ತೋಜಾದು ಹೊರ ಡಿಮಾಂಡ್ ಉಂಡು ಒಂದು ಗೊತ್ತಾಯಿ ಬೊಕ್ಕ ಆರಾಮುಡು ಸೆಲ್ಫ್ ಲೆಗ್ ಮ್ಯಾಗಿದ ಪ್ರಾಡಕ್ಟ್ ಬತ್ತದು ಕುಲ್ಲುಂಡು. ಮುಂದೆಡ್ದು ಬೊಕ್ಕ ಮ್ಯಾಗಿ 15 ನಮೂನೆದ ನೂಡಲ್ಸ್ನು ಮಾರ್ಕೆಟ್ಗೆ ಕನಪುಂಡು ಒಟ್ಟುಗೆ ಪೋಯಿನ ಪುದರ್ನು ಮಾರ್ಕೆಟ್ ದೆತ್ತದು ಉಂತಾವನು. ದಾಯ ಜೋಕ್ಲೆಡ್ದು ಪತ್ತಿನ ಪ್ರಾಯದಕ್ಲೆ ಮುಟ್ಟಲ ಮ್ಯಾಗಿ ಪಂಡ ಆತ ಇಷ್ಟ ಪಂಡದ ಆಲೋಚನೆ ಮಲ್ತೊಂದು ಪೊಂಡನ್ನ ನಮಕು ಗೊತ್ತಾಪಿನಿ ಮ್ಯಾಗಿ ಒಂಜಿ ಅಡಿಕ್ಟಿವ್ ಫುಡ್ ಅಂತ. ತಿಂದಿನಾತ ತಿನ್ಕ ಅಂದ ಅವರಿಗೋಸ್ಕರ ಕೆಲವು ಟೇಸ್ಟ್ ಪೌಡರ್ ದಂಚಿನೇನು ಪಾಡ್ವೇರು. ಫಾರ್ ಎಕ್ಸಾಂಪಲ್ ಫ್ಲೇವರ್ ಎನಾನ್ಸರ್ 365
ಒಂದು ಸ್ಮೆಲ್ ಬೊಕ್ಕ ಟೇಸ್ಟ್ನು ಎಚ್ಚ ಮಲ್ಪುನು ಕುಡಲ ಅವೆತ್ತ ಲೇಬಲ್ ತೂಂಡ ಅರ್ಥ ಆವಂದಿನಂಚಿನ ಕೆಲವು ನಂಬರ್ಸ್ ತೋಜುನು ಸೈಂಟಿಫಿಕಲಿ ತೂಂಡ ಒಂದು ಟೇಸ್ಟ್ ಬರ್ರೆ ಪಾಡ್ನ ಓ ಸೊತ್ತುಲ ನಮ್ಮ ಜೀವ ಗೆಡ್ಡೆತ್ ಒಂದು ಕೆಮಿಕಲ್ಸ್ ಬಂಜಿಗೆ ಪೋದು ಹ್ಯಾಪಿ ಹಾರ್ಮೋನ್ ಆಯ್ನಂಚಿನ ಡೋಪಮಿನ್ ರಿಲೀಸ್ ಮಲ್ಪುನು ಅವಿಡ್ದು ನಮಕ್ ಒಂತೆ ಆರಾಮ ಫೀಲಿಂಗ್ ಕೊರ್ಪುಂಡು ಆತು ಈ ಆಪರೇಷನ್ ಆಯ್ನ ಪೇಷಂಟ್ ನಕ್ಲಿಗೆ ಬಾಡಿದು ಬೇನೆ ಗೊತ್ತವರ ಬಲ್ಲಿ ಬಂದದು ಒಂದೇ ಡೋಪಮಿನ್ ಟ್ಯಾಬ್ಲೆಟ್ನು ಡಾಕ್ಟರ್ ನಕ್ಲಿ ಕೊರ್ಪೇರು ಆಂಡ್ ಅವ್ದು ಮಸ್ತ್ ದೆತೊನ್ನ ಆರೋಗ್ಯ ಹಾಳು ಮಾಡ್ಕೊಂಡು ಒಂದು ಫ್ರೆಂಡ್ಸ್ ಇನ್ನಿತ ಸಕ್ಸಸ್ ಸ್ಟೋರಿದ ಎಪಿಸೋಡ್ ನಿಕ್ಲೆಗೆ ಒಂದಿಡ್ದಲ್ಲ ಹೊಸ ವಿಷಯ ಗೊತ್ತಾದಿತ್ತನ್ನ ಅದು ಈ ವಿಡಿಯೋ ಖುಷಿ ಆದಿತ್ತನ್ನ ಲೈಕ್ ಬಟನ್ ಒತ್ತಾರೆ ಮರಪೊಡ್ಚಿ ದಯಪಣ್ಣ ನಿಖಲ್ ಕೋರ್ನ ಲೈಕ್ ಹಿಡ್ದೆ ಎಂಕ್ಲೆ ಗೊತ್ತಾಪಿನಿ ಇಂಚಿನ ವಿಡಿಯೋ ನನಲಾತು ಮಲ್ಪೊಡ ಬೊಡ್ಚ ಅಂದ್ ಅವು ಎಂಚಿನನೇ ಒಪ್ಪಾಡು ಈತ ಪೋರ್ತು ನಿಖಲ್ ಕೋರ್ನ ಟೈಮ್ಗೆ ಮಸ್ತ್ ಥ್ಯಾಂಕ್ಸ್ ಬೊಕ್ಕ ಪ್ರೀತಿ ಉಪ್ಪಾಡು ಪನೊಂದು ಇನ್ನಿತ ಈ ವಿಡಿಯೋನು ಮುಗಿಪ